ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 5/2/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಚೊಕ್ಲೆ ನಿಕ್ಲೆನ್ ರಾವಣ ರಾಜ್ಯರ್ದು ಮುಕ್ತ ಮಲ್ತದು ಸದ್ಗತಿನ ಕೊರ್ರೆ ನರಕವಾಸಿನ ಸ್ವರ್ಗವಾಸಿಯಾದ ಮಲ್ಪೆರೆ ಬಾಬಾ ವೈದ್ಯರು. ಪ್ರಶ್ನೆ: ಬಾಬಾ ನಿಕಲು ಭಾರತವಾಸಿ ಜೋಕ್ಲೆಗ್ ವಾ ವಾ ಸ್ಮೃತಿ ಕನಪವೇರು? ಉತ್ತರ: ಹೇ ಭಾರತವಾಸಿ ಜೋಕ್ಲೆ, ನಿಕ್ಲು ಸ್ವರ್ಗವಾಸಿಯಾದುಲ್ಲಾರು. ಇನಿಕ್ 5000 ವರ್ಷದ ಸುರುಕು ಭಾರತ ಸ್ವರ್ಗವಿತ್ತಂಡು, ಬಂಗಾರು ವಜ್ರದ ಮಹಳ್ಳಿತ್ತಂಡು. ನಿಕುಲು ಇಡೀ ವಿಶ್ವದ ಮಾಲೀಕಾದಿತ್ತರು. ಇಡೀ ಆಕಾಶ ಭೂಮಿ ಮಾತಲ ನಿಕಲ್ನಾದಿತ್ತಂಡು. ಭಾರತ ಶಿವಬಾಬರ್ದು ಸ್ಥಾಪನೆ ಮಲ್ತಿನ ಶಿವಾಲಯವಾದಿತ್ತಂಡು. ಅಲ್ಪ ಪವಿತ್ರತೆ ಇತ್ತಂಡು. ಇತ್ತೆ ಕೂಡ ಭಾರತ ಆ ರೀತಿ ಆಯ್ರೆ ಉಂಡು. ಗೀತೆ ಕಣ್ಣಿಜ್ಜನ್ನಾಕ್ಲೆಗ್ ಸಾದಿ ತೋಜ್ಪಲೆ ಪ್ರಭು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ಗೀತೆನ್ ಕೇಂಡರು. ಏರ್ ಪಂಡೇರು? ಆತ್ಮದಪ್ಪ ಆಯನದವರ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲು ಪಂಡೇರು, ಹೇ ಬಾಬಾ, ಅರೆಗೆ ಈಶ್ವರ ಪಂದಲಾಪ ನೋಡಾಪುಂಡು, ಪಿತ ಪಂದಲಾಪ ನೋಡಾಪುಂಡು. ವಾ ಪಿತ ಪರಮ ಪಿತ ದೇಪಂಡ ರಡ್ಡು ಜನ ಅಪ್ಪನಕ್ಲುಲ್ಲೇರು. ಒರಿ ಲೌಕಿಕ, ನನೊರಿ ಪಾರಲೌಕಿಕ. ಲೌಕಿಕ ಅಪ್ಪನ ಜೋಕುಲು ಪಾರಲೌಕಿಕ ಅಪ್ಪನು ಹೇ ಅಪ್ಪ ಪಂದಲೆಪ್ಪರು. ಎಡ್ಡ ವಿಷಯ. ಬಾಬನ ಪುದರಿದಾದ ಶಿವ. ಅರೆಗೆ ನಿರಾಕಾರ ಪಂದ ಪೂಜೆ ಮಲ್ಕೊಡಾಪುಂಡು. ಅರೆಗೆ ಪಾರಲೌಕಿಕ ಅಪ್ಪ ಪಂದ ಪನೋಡಾಪುಂಡು. ಲೌಕಿಕ ಅಪ್ಪಗ ಸುಪ್ರೀಂ ಪಂದ ಪನೋಡಾಪುಜಿ. ಮಾತಾ ಆತ್ಮದ ಶ್ರೇಷ್ಠಾತಿ ಶ್ರೇಷ್ಠಪ್ಪ ಒರಿಯಾದುಲ್ಲೇರು. ಮಾತಾ ಜೀವಾತ್ಮ ಬಾಬನ ನೆನಪು ಮಲ್ಪಿರು. ಆತ್ಮೂಲು ಇಂಕಲ್ನ ಅಪ್ಪ ಏರು ಪಂಪನ ಮರೆತು ಪೋತೇರು. ಓ ಪರಂಪಿತ ಪರಮಾತ್ಮನ ಇಂಕುಲು ನಯನಹೀನರಿಗೆ ಕಣ್ಣನ್ನು ತೊಜ್ಪಲೆ, ಅತ್ತಂಡ ಕಣ್ಣನ್ನು ಕೊರ್ಲೆ. ಐದು ಇಂಕುಲು ಎಂಕಲ್ನ ಅಪ್ಪನ ತೆರಿಯು ನೋಡು. ಭಕ್ತಿ ಮಾರ್ಗದ ಗೊಂದಲೊಡ್ದು ಬುಡ್ಪಲ್ಲೆ ಪಂದಲೆಪ್ಪರು. ಸದ್ಗತಿಗಾದ ಮೂಜನೆ ಕಣ್ಣನ್ನು ಪಡೆಯರೆ ಬಾಬನೊಟ್ಟಿಗೆ ಮಿಲನ ಮಲ್ಪರೆಲೆಪ್ಪರು. ದೇಪಂಡ ಬಾಬನೆ ಕಲ್ಪಕಲ್ಪಲ ಭಾರತಡು ಬತ್ತಿದು ಭಾರತವನ್ನು ಸ್ವರ್ಗವಾದ ಮಲ್ಪಿರು. ಈತ ಕಲಿಯುಗ ಉಂಡು, ಕಲಿಯುಗಡ್ದು ಬೊಕ್ಕ ಸತ್ಯಯುಗ ಬರ್ಕೊಂಡು ಇಂದು ಪುರುಷೋತ್ತಮ ಸಂಗಮಿಕವಾದುಂಡು. ಬೇಹದ್ದದ ಬಾಬಾ ಬತ್ತದು ಏರು ಪತಿತ ಭ್ರಷ್ಟಾಚಾರಿಲು ಆದ ಬಿಡ್ತಿರೋ ಅಕ್ಲೇನು ಪುರುಷೋತ್ತಮಾದ ಮಲ್ಪಿರು. ಈ ಪುರುಷೋತ್ತಮರು ಭಾರತಡಿತ್ತರು ಲಕ್ಷ್ಮೀನಾರಾಯಣನ ವಂಶಾವಳಿದ ರಾಜ್ಯ ಇತ್ತಂಡು. ಇನಿಕ್ 5000 ವರ್ಷದ ಸುರುಕು ಸತ್ಯಗುಟ್ಟು ಶ್ರೀ ಲಕ್ಷ್ಮೀ ನಾರಾಯಣನ ರಾಜ್ಯ ಇತ್ತಂಡು. ಇನ್ನೇನು ಬಾಬಾ ಜೋಕ್ಲಿಗೆ ಸ್ಮೃತಿ ಕನಪವಿರು. ನಿಕ್ಲು ಭಾರತವಾಸಿಯಲ್ಲಿ ಇನಿಕ್ 5000 ವರ್ಷದ ಸುರುಕು ಸ್ವರ್ಗವಾಸಿಯಾದಿತ್ತಾರೆ. ಇತ್ತೆಂತು ಮಾತೆಲ್ಲ ನರಕವಾಸಿಯಾದುಳ್ಳಿರು. ಇನಿಕ್ 5000 ವರ್ಷದ ಸುರುಕು ಭಾರತ ಸ್ವರ್ಗ ಇತ್ತಂಡು. ಭಾರತకు ಮಸ್ತ್ ಮಹಿಮೆ ಇತ್ತಂಡು. ಬಂಗಾರು ವಜ್ರದ ಮಹಲ್ಲಿತ್ತು. ನಿತ್ಯಂತು ಹೂಲ ಇಚ್ಚಿ ಆ ಸಮಯದ ಬೊಕ್ಕ ಹೂವೇ ಧರ್ಮ ಇಚ್ಚಂಡು. ಕೇವಲ ಸೂರ್ಯವಂಶೀಯರೇ ಇತ್ತೇರು. ಸೂರ್ಯವಂಶೀಯರ್ಲ ಸಹ ಕಡೇಟು ಬರ್ಪೇರು. ಬಾಬಾ ತಿರುಪೇರು ನಿಕಲು ಸೂರ್ಯವಂಶಿ ಮನತೆಂದಕ್ಲಾದುಲ್ಲರು. ಇಡೆ ಮುಟ್ಟಗಲ ಈ ಲಕ್ಷ್ಮೀನಾರಾಯಣನ ಮಂದಿರನು ಕಟ್ಟವೊಂದು ಪೇರು. ಅಂಡ ಲಕ್ಷ್ಮೀನಾರಾಯಣನ ರಾಜ್ಯ ಏಪ ಇತ್ತನು ಎಂಚ ಪಡೆಯರು ಪನ್ಪವು ಎರೆಗ್ಲ ತೆರೆದಿಸಿ ಪೂಜೆ ಮಲ್ಪೇರು. ಅಂಡ ತೆರೆಯೊಂದು ಸೇರು ಐದವರ ಅಂಧಶ್ರದ್ಧೆಯಾಡತ್ತೆ. ಶಿವನ ಲಕ್ಷ್ಮೀನಾರಾಯಣನ ಪೂಜೆ ಮಲ್ಪೇರು. ಚರಿತ್ರೆಯನ್ನು ತೆರೆಯೊಂದು ಸೇರಿತ್ತೆ ಭಾರತವಾಸಿಲೆ. ಸ್ವಯಂ ಪನ್ಪೇರು ಎಂಕ್ಲು ಪತಿತಾದುಲ್ಲ, ಎಂಕ್ಲು ಪತಿತೇರನ ಪಾವನಾದ ಮಲ್ಪನ ಬಾಬನೆ ಬಲೆ ಬತ್ತದ ಎಂಕ್ಲೇನು ದುಕ್ಕೊರ್ದು ರಾವಣ ರಾಜ್ಯರ್ದು ಮುಕ್ತ ಮಲ್ಪಲೆ. ಬಾಬನೆ ಬತ್ತದ ಮಾತೆರಲ ಮುಕ್ತ ಮಲ್ಪೇರು. ಜೋಕ್ಲೆ ತೆರಿದನು ಸತ್ಯಗೊಟ್ಟು ಅವಶ್ಯವಾದ ಒಂಜಿ ರಾಜ್ಯ ಎತ್ತನು. ಬಾಪೂಜಿಲ ಸಹ ಎಂಕ್ಲೆಗ್ ಕೂಡ ರಾಮರಾಜ್ಯ ಬೋಡು ಬಂದು ಪಣದಿತ್ತೇರು. ಗೃಹಸ್ಥ ಧರ್ಮ ಹೂ ಪತಿತಾದ ಬರ್ತನೋ ಅವು ಇತ್ತೆ ಪಾವನಾವಡು. ಎಂಕ್ಲು ಸ್ವರ್ಗವಾಸಿಯರ ಇಚ್ಛೆ ಮಲ್ಪ ಇತ್ತೆ ನರಕವಾಸಿಯಲ್ನ ಕತಿದಾದುಂಡು ಪನ್ಪೇನು ಸಹ ತೂವೊಂದುಲ್ಲೇರತ್ತೆ. ಇಂದಕ್ಕೆ ನರಕ ಅಸುರಿ ಪ್ರಪಂಚ ಪಂದ ಪನುಡಾಪುಂಡು. ಇಂದುವೇ ಭಾರತ ದೈವಿ ಪ್ರಪಂಚ ಆದಿತ್ತಂಡು. ಬಾಬಾ ತೆರಿಪೇರು ನಿಕ್ಲು 84 ಜನ್ಮನದೇ ತಂದರು. 84 ಲಕ್ಷ ಜನ್ಮಲತ್ತು. ನಿಕ್ಲು ಮೂಲತಃ ಶಾಂತಿಧಾಮದ ನಿವಾಸಿಯಾದುಲ್ಲರು. ನಿಕ್ಲು ಮುಲ್ಪ ಪಾತ್ರಣ ಅಭಿನಯ ಮಲ್ಪರ ಬೈದರು. 84 ಜನ್ಮದ ಪಾತ್ರನು ಅಭಿನಯ ಮಲ್ತಿದರು. ಪುನರ್ಜನ್ಮನಂತೂ ಖಂಡಿತ ತೆತನೋಡಾಪುನತ್ತೆ. 84 ಜನ್ಮ ಉಪ್ಪುಂಡು. ಇತ್ತೆ ಬೇಹದ್ದದ ಬಾಬಾ ನಿಕುಲು ಜೋಕುಲಿಗೆ ಬೇಹದ್ದದ ಆಸ್ತಿನ ಕೊರ ಬೈದಿರು. ಬಾಬಾ ನಿಕುಲು ಜೋಕುಲಿನೊಟ್ಟಿಗೆ ಪಾತಿರೊಂದುಲ್ಲೇರು. ಬೇತೆ ಸತ್ಸಂಗಗಳು ಮನುಷ್ಯರು ಮನುಷ್ಯರಿಗೆ ಭಕ್ತಿ ಮಾರ್ಗದ ಪಾತಿರನ್ನು ತೆರಿಪವರು. ಅರ್ಧಕಲ್ಪ ಭಾರತ ಸ್ವರ್ಗವಾದಪ್ಪನಗ ಒರಿಲ ಪತಿತರಿಜ್ಜಂಡು ಈ ಸಮಯಡು ಒರಿಲ ಪಾವನರಿಜ್ಜರು. ಇಂದು ಪತಿತ ಪ್ರಪಂಚವಾದುಂಡು. ಗೀತೆಡು ಕೃಷ್ಣ ಭಗವಾನ್ ವಚ ಬಂದು ಬರೆದು ಬಿಡ್ತೀರು. ಅಣ್ಣ ಕೃಷ್ಣ ಗೀತೆಯನ್ನು ತೆರಿಪಾಯಿಜಿ. ಆಕುಲು ತಮ್ಮ ಧರ್ಮ ಶಾಸ್ತ್ರವನ್ನು ತೆರಿಯೊಂದಿಚೇರು. ತಮ್ಮ ಧರ್ಮನೆ ಮರೆತು ಬಿಡ್ತೇರು. ಹಿಂದೂ ಪನ್ಪುನ ಒವ್ವೇ ಧರ್ಮ ಅತ್ತು. ಮುಖ್ಯವಾದ 4 ಧರ್ಮಲುಂಡು. ಸುರುತ್ತವು ಆದಿಸನತನ ದೇವಿ ದೇವತಾ ಧರ್ಮ ಆದಿತ್ತನು. ಸೂರ್ಯವಂಶಿ ಬೊಕ್ಕ ಚಂದ್ರವಂಶಿ ರಡ್ಜನಲ್ಲ ಸೇರ್ಸದ ದೇವಿ ದೇವತಾ ಧರ್ಮ ಬಂದು ಪನೋಡಾಪುಂಡು. ಅಲ್ಪ ದುಃಖದ ಪುದರೊಪ್ಪುಜಿ. 21 ಜನ್ಮಲು ನಿಕಲು ಸುಖ ಧಾಮುಡಿತ್ತರು. 5 ಬೊಕ್ಕ ರಾವಣ ರಾಜ್ಯ ಭಕ್ತಿ ಸುರುವಾಪುಂಡು. ಭಕ್ತಿ ಮಾರ್ಗ ತೀರ್ಥಜಪನ ಮಾರ್ಗ ಆದುಂಡು. ಭಕ್ತಿ ರಾತ್ರಿ ಜ್ಞಾನ ದಿನವಾದುಂಡು. ಇತ್ತೆ ಘೋರ ಅಂಧಕಾರ ರಾತ್ರಿ ಆದುಂಡು. ಶಿವ ಜಯಂತಿ ಬೊಕ್ಕ ಶಿವರಾತ್ರಿ ರಡ್ಡು ಶಬ್ದನ್ಲ ಪನ್ಪೇರು. ಶಿವಬಾಬಾ ಏಪ ಬರ್ಪೇರು. ರಾತ್ರಿ ಆನಗ ಭಾರತವಾಸಿಲು ಘೋರ ಅಂಧಕಾರಡು ಬತ್ತದ ಬಿಡ್ಪೇರು. ಆಪಗ ಬಾಬಾ ಬರ್ಪೇರು. ಗೊಂಬೆದ ಪೂಜೆ ಮಲ್ತೊಂದುಪ್ಪೇರು. ಏರೋರಿನ ಚರಿತ್ರೆಲ್ಲ ತೆರಿ ಒಂದು ಚೇರು. ಈ ಭಕ್ತಿ ಮಾರ್ಗದ ಶಾಸ್ತ್ರಗಳ ಸಹ ರಚನೆ ಅವಡಾಪನು. ಈ ಡ್ರಾಮಾ ಸೃಷ್ಟಿ ಚಕ್ರವನ್ನು ತೆರಿಯು ನೋಡಾಪನು. ಶಾಸ್ತ್ರೋಡಿ ಜ್ಞಾನಿಜ್ಜಿ ಅವು ಭಕ್ತಿದ ಜ್ಞಾನ ತತ್ವಜ್ಞಾನವಾದುಂಡು. ಅವು ಸದ್ಗತಿ ಮಾರ್ಗದ ಜ್ಞಾನತ್ತು ಯಾನ ಬತದ ನಿಕ್ಲೆಗ್ ಬ್ರಹ್ಮನ ಮೂಲಕ ಜ್ಞಾನ ತೆರಿಪವೆ. ಎಂಗ್ಲಿಗ್ ಸುಖಧಾಮ ಶಾಂತಿಧಾಮದ ಮಾರ್ಗವನ್ನು ತೆರಿಪಲೆ ಪಂದಲೆಪ್ಪೇರು. ಬಾಬಾ ತೆರಿಪೇರು ಇನಿಕ್ 5000 ವರ್ಷದ ಸುರುಕು ಸುಖಧಾಮ ಇತ್ತು ನೈಟ್ ನಿಕುಲು ಇಡೀ ವಿಶ್ವದ ಮಿತ್ತು ರಾಜ್ಯ ಮಂತೊಂದಿತ್ತಾರೆ. ಸೂರ್ಯವಂಶಿ ಮನೆತನದಕ್ಕನ ರಾಜ್ಯ ಇತ್ತಂಡು. ಒರಿನ ಮಾತ ಆತ್ಮ ಶಾಂತಿಧಾಮಡಿತ್ತೇರು. ಅಲ್ಪ ಕೇವಲ 9 ಲಕ್ಷ ಜನಸಂಖ್ಯೆ ಪಂದ ಪನ್ಪೇರು. ನಿಕುಲು ಜೋಕುಲು ನಿನಿಕ್ 5000 ವರ್ಷದ ಸುರುಕುಲ ಮಸ್ತ್ ಸಾಹುಕಾರಾದ ಮಲ್ತದೇರು. ಈತೊಂಜಿ ಕಾಸನ್ನು ಕೊರ್ತೆ ಕೂಡ ಐನು ನಿಕುಲು ಒಲ್ಪ ಕಲೆ ಉಂಡರು. ನಿಕುಲು ಏತೊಂಜಿ ಸಾಹುಕಾರಾದುಲ್ಲರು. ಭಾರತನ ಮಾತೆರ್ದಲ ಶ್ರೇಷ್ಠಾತಿಶ್ರೇಷ್ಠ ಖಂಡವಾದುಂಡು. ವಾಸ್ತವಡೆಂದು ಮಾತೆರ್ನಲ ತೀರ್ಥಸ್ಥಾನವಾದುಂಡು. ದಯಪಂಡ ಪತಿತ ಪಾವನ ಬಾಬನ ಜನ್ಮಸ್ಥಾನವಾದುಂಡು. ಓ ಮಾತ ಧರ್ಮದಕ್ಲುಲ್ಲೇರೋ ಮಾತೆರ್ನಲ ಸದ್ಗತಿನ ಬಾಬಾ ಮಲ್ಪೇರು. ಕೇವಲ ರಾವಣ ರಾಜ್ಯ ಲಂಕೆಡಿಜ್ಜಂಡು ಇತ್ತೆ ಇಡೀ ಸೃಷ್ಟಿಡೇ ಉಂಡು. ಮಾತೆರ್ನಲ ಪಂಚವಿಕಾರಲು ಪ್ರವೇಶ ಆದುಂಡು. ಸೂರ್ಯವಂಶಿ ರಾಜ್ಯ ಪುನಗ ಈ ವಿಕಾರಲು ಇಜ್ಜಂಡು. ಭಾರತ ನಿರ್ವಿಕಾರಿಯಾದಿತ್ತನಿತ್ತೆ ವಿಕಾರಿಯಾದುಂಡು. ಸತ್ಯಯುಗೊಟ್ಟು ದೇವಿ ದೈವಿ ಸಂಪ್ರದಾಯ ಇತ್ತಂಡು ಕೂಡ ಅಕುಲು 84 ಜನ್ಮನು ದೇತೊಂದು ಇತ್ತೆ ಅಸುರಿ ಸಂಪ್ರದಾಯದ ಕ್ಲಾದುಲ್ಲೇರು. ಕೂಡ ದೈವಿ ಸಂಪ್ರದಾಯದ ಕ್ಲಾಪೇರು. ಭಾರತ ಮಸ್ತ್ ಸಾಹುಕಾರಾದಿತ್ತನಿತ್ತೆ ಬಡ ಭಾರತವಾದುಂಡು. ಆಯ್ನದವರ ನಟ್ಟೊಂದುಲ್ಲೇರು. ಬಾಬಾ ತೆರಿಪೇರು ನಿಕಲು ಏತೊಂಜಿ ಸಾಹುಕಾರಾದಿತ್ತಾರೆ. ನಿಕಲ್ ನಂಚಿನ ಸುಖ ಎರೆಗಳ ತಿಕ್ಕೇರು ಸಾಧ್ಯ. ನಿಕಲು ಇಡೀ ವಿಶ್ವದ ಮಾಲೀಕಾದುಲ್ಲರು. ಭೂಮಿ ಆಕಾಶ ಮಾತಲ ನಿಕಲ್ನಾದಿತ್ತನು ಬಾಬಾ ಸ್ಮೃತಿ ಕನಪವೇರು. ಭಾರತ ಶಿವ ಬಾಬರ್ದು ಸ್ಥಾಪನೆ ಮಲ್ತಿನ ಶಿವಾಲಯ ಆದಿತ್ತನು. ಅಲ್ಪ ಪವಿತ್ರತೆ ಇತ್ತನ ಹೊಸ ಪ್ರಪಂಚಡು ದೇವಿ ದೇವತೆಲು ರಾಜ್ಯ ಮಲ್ತೊಂದಿತ್ತೇರು. ಭಾರತವಾಸಿಲಿಂದೆಲ್ಲ ತೆರೆಯೊಂದಿಜ್ಜೆಂದು ರಾಧೆ ಕೃಷ್ಣರಿಗೆ ಪರಸ್ಪರ ಸಂಬಂಧದಾದ ರಡ್ಡು ಜಲ್ಲ ಬೇತೆ ಬೇತೆ ರಾಜಧಾನಿ ತಕ್ಲಾದಿತ್ತೇರು. ಬೊಕ್ಕ ಸ್ವಯಂವರದ್ದು ಬೊಕ್ಕ ಲಕ್ಷ್ಮೀನಾರಾಯಣ ರಾದುಲ್ಲೇರು. ಈ ಜ್ಞಾನ ಒವ್ವೆ ಮನುಷ್ಯರಿಜ್ಜಂಡು ಪರಂಪಿತ ಪರಮಾತ್ಮನಿ ಜ್ಞಾನ ಸಾಗರಾದುಲ್ಲೇರು. ಆರೆ ನಿಕಲಿಗೆ ಈ ಜ್ಞಾನ ಆತ್ಮಿಕ ಜ್ಞಾನವನ್ನು ಕೊರ್ಪೇರು. ಈ ಆಧ್ಯಾತ್ಮಿಕ ಜ್ಞಾನವನ್ನು ಒರಿ ಬಾಬನಿ ಕೊರ ಸಾಧ್ಯ. ಈತ ಬಾಬಾ ತಿರುಪೇರು ಜೋಕ್ಲೆ ಆತ್ಮಾಭಿಮಾನಿಯಾಲೆ ಪರಂಪಿತ ಪರಮಾತ್ಮಯನ ಯಾನ ಶಿವನು ನೆನಪು ಮಲ್ತದು ನೆನಪುರ್ದೆ ಸತೋಪ್ರಧಾನ ಪರು. ನಿಕಲು ಮುಲ್ಪ ಮನುಷ್ಯರದು ದೇವತೆ ಅತ್ತನ ಪತಿತೆರದು ಪಾವನ ಆಯರಗಾದು ಬರ್ಪರು. ಇತ್ತೆ ಇಂದು ರಾವಣ ರಾಜ್ಯ ಆದುಂಡು. ಭಕ್ತಿ ಮಾರ್ಗಡು ರಾವಣ ರಾಜ್ಯ ಸುರುವಾಪುಂಡು. ರಾವಣ ಕೇವಲ ಒರಿ ಸೀತೆಯನ್ನು ಅಪಹರಣ ಮಲ್ತಿಜೆ. ನಿಕಲು ಮಹಾತೆಲ್ಲ ಭಕ್ತಿ ಮಲ್ಪನಕ್ಲು ರಾವಣನ ಮುಷ್ಟಿಡುಲ್ಲರು. ಇಡೀ ಸೃಷ್ಟಿ ಪಂಚ ವಿಕಾರ ಪನ್ಪುನ ರಾವಣನ ಬಂಧನೋಡುಂಡು. ಮಹಾತೆರ್ಲ ಶೋಕವಾಟಿಕೆಟ್ ದುಕ್ಕೊಡುಲ್ಲಿರು. ಬಾಬಾ ಬತ್ತದು ಮಾತೆರಳ ಮುಕ್ತ ಮಲ್ಪೇರು. ಇತ್ತೆ ಬಾಬಾ ಕೂಡ ಸ್ವರ್ಗನು ಸ್ಥಾಪನೆ ಮಲ್ತೊಂದುಲ್ಲೇರು. ಏರೆಗಿತ್ತೆ ಮಸ್ತ್ ಕಾಸು ಉಪ್ಪುಂಡು ಸೊರ್ಗೊಡುಲ್ಲೇರು ಪಂದತ್ತು ಇತ್ತೆ ಉಪ್ಪುನನೆ ನರಕ ಮಾತೆರ್ಲ ಪತಿತಾದುಲ್ಲೇರು ಆಯ್ನೇರ್ದವರ ಗಂಗೆಡು ಪೋದು ಮೀಪೇರು ಗಂಗೆ ಪತಿತ ಪಾವನಿ ಪಂದ ತೆರಿವೀರು ಅಂಡ ಏರ್ಲ ಪಾವನಾದ ಪೂಜೆರು ಬಾಬಗೆ ಪತಿತ ಪಾವನೆ ಪಂದ ಪನೋಡಾಪುಂಡು ಸುದೇಕುಲತ್ತು ಇನ್ನು ಮಾತಲ ಭಕ್ತಿ ಮಾರ್ಗ ಅದುಂಡು ಭಾವನೆ ಬರ್ತದಿ ಪಾತ್ರನ ತೆರಿಪಬೇಕು ಇನ್ನೇನಂತ ನಿಕ್ಲು ತೆರಿವಂದರು ಒರಿ ಲೌಕಿಕ ಅಪ್ಪ ಅದುಲ್ಲೇರು ನಾನೊರಿ ಪ್ರಜಾಪಿತ ಬ್ರಹ್ಮ ಅಲೌಕಿಕ ಅಪ್ಪ ಅದುಲ್ಲೇರು ಬೇರೆ ಪಾರಲೌಕಿಕ ಅಪ್ಪ ಅದುಲ್ಲೇರು ಮೂಜಿ ಜನ ಅಪ್ಪನಕ್ಲುಲ್ಲೇರು ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರನ್ನು ಸ್ಥಾಪನೆ ಮಲ್ಪೇರು ಬ್ರಾಹ್ಮಣರನ್ನು ದೇವತೆಯಾದ ಮಲ್ಪೆರ ರಾಜಯೋಗನು ಕಲ್ಪವಿರು ಬಾಬಾ ಒಂಜೇ ಸರಿ ಬತ್ತದ ಆತ್ಮಗು ರಾಜಯೋಗನು ಕಲ್ಪವಿರು ಆತ್ಮಲು ಪುನರ್ಜನ್ಮನು ದೆತ್ತುನೇರು ಯಾನೊಂಜಿ ಶರೀರನು ಬುಡ್ದು ನನಂಜನೆ ದೆತ್ತುನೆ ಬಂದ ಆತ್ಮನೆ ಪನ್ಪುನು ಬಾಬಾ ತೆರಿಪೇರು ನಿಕ್ಲೇನ ಆತ್ಮ ಅಂದ ತೇರಿದು ಬಾಬಾ ಏನ ನೆನಪು ಮಲ್ಪಲೆ ಅಪಗ ನಿಕ್ಲು ಪಾವನ ಅಪಾರು ಒವ್ವೆ ದೇಹಾದರೆ ನೆನಪು ಮಲ್ಪೊಡ್ಚು ಇತ್ತೆ ಇಂದು ಸಾವುದ ಲೋಕ ಅಂತ್ಯ ಅದುಂಡು ಅಮರಲೋಕದ ಸ್ಥಾಪನೆ ಆಪನು ಒರಿನ ಮಾತ ಮಸ್ತ್ ಧರ್ಮಲು ಸ್ಥಾಪನೆ ಆಪನು ಸತ್ಯಗೊಟ್ಟು ಒಂಜೇ ದೇವತೆ ಧರ್ಮ ಇತ್ತು 5 ಒಕ್ಕ ತ್ರೇತೆಗೊಟ್ಟು ಚಂದ್ರವಂಶಿ ರಾಮ ಸೀತೆ ಇರ್ತಿರು ನಿಕ್ಲು ಜೋಕ್ಲೆ ಗಿಡಿ ಚಕ್ರದ ನೆನಪುನು ಕನಪವಿರು ಶಾಂತಿಧಾಮ ಸುಖಧಾಮನು ಭಾವನೆ ಸ್ಥಾಪನೆ ಮಲ್ಪಿರು ಮನುಷ್ಯರು ಮನುಷ್ಯರಿಗೆ ಸದ್ಗತಿ ಕೊರ ಸಾಧ್ಯ ಇಚ್ಚಿ ಅಕ್ಲು ಮಾತಿರ್ಲ ಭಕ್ತಿ ಮಾರ್ಗದ ಗುರುಕುಲಾದುಲ್ಲೇರು ಭಕ್ತಿ ಮಾರ್ಗಡು ಮನುಷ್ಯರು ಮಸ್ತ್ ಪ್ರಕಾರದ ಚಿತ್ರವನ್ನು ಮಲ್ಪದು ಪೂಜೆ ಮಲ್ತಿ ಒಕ್ಕ ದೆತ್ತಂದು ಪೋದು ಮುರ್ಕದು ಮುರ್ಕ ಮುರ್ಕುಲ ಮುರ್ಕುಲ ಪಂದು ಪನ್ಪೇರು ಮಸ್ತ್ ಪೂಜೆ ಮಲ್ಪೇರು ತಿನ್ಪವಿರು ಪರಪವಿರು ತಿನ್ಪನಂತು ಬ್ರಾಹ್ಮಣರು ಇದಕ್ಕೆ ಗೊಂಬೆ ಪೂಜೆ ಪಂದು ಪನೋಡಾಪುಂಡು ಏತೊಂಜಿ ಅಂಧಶ್ರದ್ಧೆ ಉಂಡು ಇತ್ತಾಕ್ಲಿಗೆ ತೆರಿಪೋನ ಕ್ಲಿಯರ್ ಬಾಬಾ ತೆರಿಪೇರು ನಿಕ್ಲಿತ್ತ ಈಶ್ವರಿಯ ಸಂಪ್ರದಾಯದ ಕ್ಲಾದುಲ್ಲರು ಬಾಬಾರ್ದ ರಾಜಯೋಗವನ್ನು ಕಲ್ತೊಂದುಲ್ಲರು ರಾಜಧಾನಿ ಸ್ಥಾಪನೆ ಉಂಡು ಪ್ರಜಕುಲ ಮಸ್ತ್ ತಯಾರಾಪೇರು ಕೋಟಿಡಿ ಕೆಲವರೇ ರಾಜರಾಪೇರು ಸತ್ಯಯೋಗು ಪೂತ ಉದ್ಯಾನ ಪಂದು ಪನೋಡಾಪುಂಡು ಇತ ಮುಳ್ಳುದ ಕಾಡಾದುಂಡು ಈ ರಾವಣ ರಾಜ್ಯ ಬದಲಾವಣೆ ಉಂಡು ವಿನಾಶ ಅವಡಾಪುಂಡು ಈ ಜ್ಞಾನ ಇತ್ತ ಕೇವಲ ನಿಕ್ಲು ಬ್ರಾಹ್ಮಣರಿಗೆ ತಿಕ್ಕೊಂಡು ಲಕ್ಷ್ಮೀನಾರಾಯಣರಿಗ್ಲ ಸಹ ಈ ಜ್ಞಾನ ಪೂಜೆ ಈ ಜ್ಞಾನ ಪ್ರಾಯಲೋಪಾದವರು ಭಕ್ತಿ ಮಾರ್ಗೋಡು ಏರ್ಲ ಬಾಬನ್ ತೆರಿವಂದಿ ಚೀರು ಬಾಬನೇ ರಚಯಿತ ಆದುಲ್ಲೇರು ಬ್ರಹ್ಮ ವಿಷ್ಣು ಶಂಕರೇ ರಚಯಿತ ಆದುಲ್ಲೇರು ಪರಮಾತ್ಮೆ ಸರ್ವ್ಯಾಪಿ ಪಂದ್ ಪನ್ಪುನಾಂಡ ಮಾತೆರ್ಲ ಬಾಬಾ ತೇರು ಆಸ್ತಿ ದಕ್ಕು ಇಜ್ಜಾಂಡು ಬಾಬಾ ಅಂತೂ ಬತ್ತದ ಮಾತು ಜೋಕ್ಲಿಗೆ ಆಸ್ತಿನ ಕೊರ್ಪೇರು ಸರ್ವೇರ್ನ ಸದ್ಗತಿಯಾದ ಒರಿಯ ಬಾಬಾ ಆದುಲ್ಲೇರು ನೆಲ್ಲ ತೆರಿಪದಿರು ಏರು ಸುರುಸುರುಕು ಸತ್ಯಗೊಟ್ಟು ಬರ್ಪೇರು ಅಕುಲೆ 84 ಜನ್ಮನು ತಿಂತುನೇರು ಕೃಷ್ಣ ಏತು ಜನ್ಮಲುಪ್ಪು ಎಚ್ಚ ಪಂಡ 40 ಜನ್ಮಲುಪ್ಪು ಒರಿ ಭಗವಂತನ ನಾಟ್ರೆಗಾದ ಏತೊಂಜಿ ತಿರುಗೊಂದುಪ್ಪೇರು ನಿಕುಲಿತ್ತ ತಿರುಗುಜರು ನಿಕುಲು ಕೇವಲ ಒರಿ ಬಾಬನ ನೆನಪಲ್ಪಡಾಪುಂಡು ಇಂದು ನೆನಪದ ಯಾತ್ರೆಯಾದುಂಡು ಇಂದು ಪತಿತ ಪಾವನ ಈಶ್ವರನ ವಿಶ್ವವಿದ್ಯಾಲಯದುಂಡು ನಿಕಲ ಆತ್ಮ ಓದುಂಡು ಸಾಧು ಸಂತೆರು ಆತ್ಮ ನಿರ್ಲೇಪ ಹೊಂದ ಪಣದು ಉಡ್ಪೇರು ಅರೆ ಆತ್ಮ ಕರ್ಮಗನುಸಾರ ಅನುಸಾರ ಅದೇ ನನಂಜಿ ಜನ್ಮನು ದೇತನಾಡಾಪುಂಡು ಆತ್ಮನೆ ಎಡ್ಡೆ ಅತ್ತನ ಹಾಲು ಕರ್ಮ ಮಲ್ಪುಂಡು ಈ ಸಮಯಡು ನಿಗುಲು ನಿಗ್ಲ ಕರ್ಮ ವಿಕರ್ಮ ಆಪುಂಡು ಸತ್ಯಗೊಟ್ಟು ಕರ್ಮ ಅಕರ್ಮ ಆಪುಂಡು ಅಲ್ಪ ವಿಕರ್ಮ ಆಪುಜಿ ಅವು ಪುಣ್ಯಾತ್ಮನ ಪ್ರಪಂಚ ಆದುಂಡು ಇನ್ನು ಮಾತ ತೆರಿವು ನಂಚಿನ ಬೊಕ್ಕ ತೆರಿಪೋನ ಪಾತೆರಾದುಂಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿದ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಮುಲ್ಲೊರ್ದು ಪೂವಾದ ಪೂತೋಟದ ಪೂತೋಟನು ಸ್ಥಾಪನೆ ಮಲ್ಪನ ಸೇವೆ ಮಲ್ಪಡಾಪುಂಡು ಹೂವೇ ಹಾಲು ಕರ್ಮ ಮಲ್ಪೆರಬಲ್ಲಿ ರಡ್ಡು ಬಾಬರ್ದು ಆತ್ಮಿಕ ಜ್ಞಾನವನ್ನು ಕೇಂದ್ರೋ ಐನೆ ಮಾತಿರಗಲ್ ತೆರಿಪವಡಾಪುಂಡು ಆತ್ಮಾಭಿಮಾನಿ ಅಪನ ಪರಿಶ್ರಮ ಮಲ್ಪಡಾಪುಂಡು ಓರಿ ಬಾಬನೆ ನೆನಪು ಮಲ್ಪಡು ಒವ್ವೆ ದೇಹದರಿನತ್ತು ವರದನ ಹೊಗಳಿಕೆ ತಿಳಿ ತೆಗಳಿಕೆಗೆ ಪಂಡ ಪುಗರ್ನಾವಡು ದೂರುನಾವಡು ಜಯ ಪರಾಜಯಡು ಪಂಡ ಜಯಾವಡು ಸೋಪಾಡು ಸಮಾನ ಸ್ಥಿತಿಯಾದ ದೀವಣ್ಣಂಚಿನ ಭಾವನ ಸಮಾನ ಸಂಪನ್ನತನ ಸಂಪೂರ್ಣ ಭವ ಏಪ ಆತ್ಮನ ಸಂಪೂರ್ಣ ಅತ್ತಂಡ ಸಂಪನ್ನ ಸ್ಥಿತಿಯಾಪುನು ಅಪಗ ಪುಗರ್ನಾವಡು ದೂರುನಾವಡು ಸೋಪುನಾವಡು ಗೆಂದುನಾವಡು ಸುಖ ದುಃಖ ಮಾತೆರ್ಲ ಸಮಾನತೆ ಪುನು ದುಃಖಡ್ಲ ಮೋನೆ ಅತ್ತಂಡ ಮಸ್ತಕಡು ದುಃಖದ ಪ್ರಕಂಪನದ ಬದಲು ಸುಖ ಅತ್ತಂಡ ಹರ್ಷವಾದುಪ್ಪುನ ಪ್ರಕಂಪನ ತೋಜಾಡು ತೆಗಲಿಕೆ ಕೇಳೊಂದಿತ್ತೆಂಡಲ ಪಂಡ ದೂರೊಂದಿತ್ತೆರಡಲ ಇಂದು ನಿಂದನೆತ್ತು ಸಂಪೂರ್ಣ ಸ್ಥಿತಿಯನ್ನು ಪರಿಪಕ್ವ ಮಹಿಮಾ ಯೋಗ ಶಬ್ದವಾದುಂಡು ಪನ್ಪುನ ಅನುಭವವಾಡು ಇಂಚಿನ ಸಮಾನತೆ ಉಪ್ಪುನಗನೆ ಭಾವನ ಸಮಾನ ಬಂದು ಪನೊಡಾಪುಂಡು ವೃತ್ತಿಡು ಒಂತೆಲ ಮೊಕಲು ಶತ್ರುವಾದುಲ್ಲೇರು ನಿಂದನೆ ಮಲ್ಪನಕ್ಲಾದುಲ್ಲೇರು ಬೊಕ್ಕ ಮೊಕಲು ಮಹಿಮೆ ಮಲ್ಪನಕ್ಲು ಬಂದು ಬರವಲ್ಲಿ. ಸ್ಲೋಗನ್: ನಿರಂತರ ಯೋಗಾಭ್ಯಾಸದ ಮಿತ್ತು ಗಮನ ಕೊರ್ಪರಂದಿತ್ತಂಡ ಸುರೂತ ದರ್ಜೆಡು ಅಂಕೊಲು ತಿಕ್ಕೊಂಡು. ಅವ್ಯಕ್ತ ಸೂಚನೆ: ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತಾ ಸಂಪನ್ನಾಲೆ. ಬ್ರಾಹ್ಮಣ ಪರಿವಾರದ ವಿಶೇಷತೆಯಾದುಂಡು ಮಸ್ತ್ ಜನ ಎತ್ತಂಡಲ ಉರಿಯೇ ನಿಕಲ ಮಾತ ಸೇವಾ ಕೇಂದ್ರದ ವೈಬ್ರೇಷನ್ ಇಂಚೊಪ್ಪಡು ಮಾತೆರೆಗ್ಲ ಅನುಭವಡು ಮೊಕಲು ಮಸ್ತ್ ಜನತ್ತು ಅಂಡ ಉರಿಯಾದುಲ್ಲೇರು ಮಸ್ತ್ ಜನಟ್ಟು ಅತ್ತು ಉರಿಯಾದುಲ್ಲೇರು. ನಿಕಲ ಏಕತೆದ ವೈಬ್ರೇಷನ್ ಇಡೀ ವಿಶ್ವಡು ಒಂಜಿ ಧರ್ಮ ಒಂಜಿ ರಾಜ್ಯ ಸ್ಥಾಪನೆ ಮಲ್ಪುಂಡು. ಆಯ್ನೆರ್ದವರ ವಿಶೇಷ ಗಮನ ಕೊರ್ದು ಭಿನ್ನತೆನು ಸಮಾಪ್ತಿ ಮಲ್ತದು ಏಕತೆನು ಕಾಯಂ ಮಲ್ಪುಲೆ. ಅಚ್ಚಾ, ಓಂ ಶಾಂತಿ.